ಹಾಯ್ ನಮಸ್ಕಾರ ಯಾನ್ ಎಂಕ್ಲ್ನ ರೂಪೇಶ್ ಶೆಟ್ಟಿ ಬಾತರೊಂದುಲ್ಲೆ ಮುರಣಿ ಎಂಕ್ಲ್ನ ತುಳು ಸಿನಿಮಾ ರಿಲೀಸ್ ಆದಿತ್ತು ತುಳು ಬೊಕ್ಕ ಕೊಂಕಣಿ ಭಾಷೆದ ಮಿಶ್ರಣವಾಯಿನ ಅಂಚಿನ ಒಂಜಿ ಸಿನಿಮಾ ಅಶ್ವಿನ್ಸಾಲ ಕಷೆ ಇಂಚ ಆಂಡಿ ಎಂಚ ಪಂದ್ ಕೋಸ್ಟಲ್ವುಡ್ದ ಸುರೂತ ಪ್ರಯತ್ನ ಅನ್ಪನೊಲಿ ಇತಿಹಾಸಡ್ ಇಡಮುಟ್ಟ ಇಂಚಿನ ಒಂಜಿ ಪ್ರಯತ್ನ ಬೈಜಿ ರಡ್ಡು ಭಾಷೆಲ ಒಟ್ಟುಗು ಸೇರಿಪೋದು ಒಂಜಿ ಸಿನಿಮಾ ಮಲ್ತಿನ ಅಂಚಿನ ಸುರೂತ ಪ್ರಯತ್ನ ಮ್ಯಾಕ್ಸಿಮ್ ಪಿರಿಯರ ಪನ್ಪನಂಚಿನ ಡೈರೆಕ್ಟರ್ ಮಲ್ದಿತ್ತೇರೆ ಆತ ಮಾತ್ರ ತುಳುನಾಡು ಓಲ್ ಮಾತ್ರ ರಿಲೀಸ್ ಆತನು ಮಾತ ಕಡೆಟ್ಲ ಎಡ್ಡೆ ಪ್ರದರ್ಶನ ಪೋಂದಿತ್ತನು ಎಡ್ಡೆ ಕ್ರೌಡ್ ಇತ್ತನು ಐಡ್ದಲ ಜಾಸ್ತಿ ಎಡ್ಡೆ ರೆಸ್ಪಾನ್ಸ್ ಇತ್ತನು ಎನ್ನ ಫೇಸ್ಬುಕ್ ವಾಲ್ ತೋಲಿ ಬುಕ್ ಮೈ ಶೋ ತೋಲಿ ಅಂಚನೆ ಏರ್ ಮಾತ ಸಿನಿಮಾ ತೂತೀರು 90% ಜನ ಭಾರಿ ಎಡ್ಡೆ ಕಮೆಂಟ್ಸ್ ಕೊಡ್ತೀರಿ ಕೆಲವು ತಪ್ಪುಲು ಪಿಜ್ಜಿನ ಪನ್ಪು ಜನ ಭಾರಿ ಎಡ್ಡೆ ಕಮೆಂಟ್ಸ್ ಕೊಡ್ತೀರಿ ರಿವ್ಯೂ ಕೊಡ್ತೀರಿ ಮಾತಿರಲ್ಲ ಆ್ಯಂಡ್ ಅನ್ಫಾರ್ಚುನೇಟ್ಲಿ ಎಡ್ಡೆಡ್ ಬಲ್ತೊಂದಿತ್ತನಲ್ಲ ಎಡ್ಡೆ ಸಿನಿಮಾ ಆದಿತ್ತನಲ್ಲ ಬಾಹುಬಲಿ ಪನ್ಪುನಂಚಿನ ಸಿನಿಮಾ ಎಲ್ಲ ರಿಲೀಸ್ ಆವೊಂದುಂಡು ಆ ಬಾಹುಬಲಿತ ಅಬ್ಬರಗ್ ಸೊ ಎಂಕಲ್ನ ಸಿನಿಮಾ ಸುಮಾರು ಶೋನ್ ಕಳೆ ಒಂದುಂಡು ಎಂಕಲ್ನ ಸಿನಿಮಾ ಬಳ್ಳಿ ಆತನಂತ ಪಂಡ್ರೆ ಭಾರಿ ಬೇಜಾರಾವೊಂದುಂಡು ಬಾಹುಬಲಿ ಎಡ್ಡೆ ಸಿನಿಮಾನೇ ಖುಷಿ ಆಪುಂಡು ನಮ್ಮ ದೇಶದ ಹೈಯೆಸ್ಟ್ ಬಜೆಟ್ದ ಸಿನಿಮಾ ಅಂತ ಪಂಡ್ರೆ ಆಂಡ್ ಆ ಮಲ್ಲ ಸಿನಿಮಾದ ಎದುರುಡು ಎಂಕಲ್ನ ಎಲ್ಲೆಲ್ಲ ಕಲಾವಿದರು ಎಲ್ಲೆಲ್ಲ ತಂತ್ರಜ್ಞರು ಸೇರಿದ ಮಲ್ತಿನಂಚಿನ ಸಿನಿಮಾ ನಮ್ಮ ಭಾಷೆದ ಮಿತ್ ಮೋಕೆದಿದು ನಮ್ಮ ಭಾಷೆನ ಒರಿಪಾವಡೊಂದು ಮಲ್ತಿನಂಚಿನ ಸಿನಿಮಾಗ ನಮ್ಮ ಊರುಡೆ ಥಿಯೇಟರ್ ತಿಕ್ಕೊಂದಿಜ್ಜಿ ಬಂಡ ಐಡ್ದು ಮಲ್ಲ ದೌರ್ಭಾಗ್ಯ ಬೇತಿಜ್ಜಿ ಅರ್ಧಕ್ಕರ್ಧ ಥಿಯೇಟ್ರ್ ಪೋತು ನಿತ್ತೆ ಬಿಕಾಸ್ ಆಫ್ ಬಾಹುಬಲಿ ಮಾತ ಥಿಯೇಟರ್